ತುಲೆ ನಮ್ಮ ಇಲ್ಲೊಕ್ಕೆಲ್ದ ಕಾಕಾಜಿ ಈ ಫ್ಯಾನ್ ನಂಚಿ ಕ್ಲೀನ್ ಮನ್ಪೆರೆ ಪಿದಾರ್ದೆ ತುಲೆ ಏತು ಧೂಳು ಅಜ್ಜರ್ನ ಇಲ್ಲ ಪೋಂದುಲ್ಲ. Friends, good morning, welcome back to my YouTube channel Swapnali vlogs. Friends, ಇನಿ ಆನಿತೆ ತುಲೆ ಅಮ್ಮನಿಲ್ಲಡುಲ್ಲೆ. ಸೊ ಅಂಚ ಇತ್ತೆ ಚಾಪುರ ಪರ್ದಾಂಡ್ ನಿಕಲ್ನೊಟ್ಟಿಗೆಲ್ಲ ಪಾತೆರ್ಗ ಬಂದಾಂಡ್ ಅಂಚ ವೀಡಿಯೋ ಸ್ಟಾರ್ಟ್ ಮಲ್ತೆ. ಕೋಡೆ ವೀಡಿಯೋ ಮಲ್ತೀಚಿ ಇನ್ನಿತ್ತೆ ವೀಡಿಯೋ ಪಾಡೊಂದುಲ್ಲೆ. ನಮ್ಮ ಅಲ್ಪ ಚೌತಿದ ಗೊಬ್ಬಾಯಿನೊಂಜಿ ವೀಡಿಯೋ ಮಲ್ತಿತ್ತೆ ಚೂರು ಚೂರು ಇನ್ನೊಂದು ನಿಕಲ್ನೊಟ್ಟಿಗೆ ಶೇರ್ ಮಲ್ಪಕ್ಕೆ ಬಂದು ಏಪ ಕೋಡೆ ಬೈಯಾಗ ಅಪ್ಲೋಡ್ ಕೊಡ್ತೆ ಕೋಡೆನೆ ಮಲ್ಪ ಅಪ್ಲೋಡ್ ಮಲ್ಪಡು ಪಂದೆನ್ನದಿತ್ತೆ ಲಿಶು ಪನೊಂದುಲ್ಲ ಅಲ್ಲಿ ಫ್ರೆಂಡ್ಸ್ಗೆ ಪೆಟ್ಟಿಗೆ ಬೋರ್ಚಪ್ಪ. ಸೊ ಅಂಚ ಅಂಡಿಜ್ಜ ಇತ್ತೆ ದಾದಾತನ ಬಂದಾಗ ನೆಟ್ವರ್ಕ್ ಆತ ಮುಲ್ಪ ಒಂಜಿ ಪ್ರಾಬ್ಲಮ್ ಅವು ಅಪ್ಲೋಡ್ ಆತಿಜಿ ಕೋಡೆ ರಾತ್ರಿ ಎಲ್ಲ ಬೊಕ ಫುಲ್ ದೀದಿತ್ತೆ ಅಂಚ ಅದು ಅಪ್ಲೋಡ್ ಆತನಿತ್ತೆ. ಸೊ ಐನಿತ್ತೆ ನಿಕ್ಲು ಪಬ್ಲಿಕ್ ಮಂತೊಂದುಲ್ಲೆ ಅಪ್ಲೋಡ್ ಮಂತೊಂದುಲ್ಲೆ. ಸೊ ಅಂಚ ಬೊಕ್ಕ ಇನ್ನಿತ್ತೆ ಚಾಪುರ ಪರ್ದಾಂಡ್ ಇಡ್ಲಿ ಚಾಗ್ ಮುಲ್ಪ ಬೇಲೆ ಅವೊಂದುಂಡು ಪುರ್ಸೋದಿಜ್ಜಂದೆ ಲಿಶು ಗೊಬ್ಬೊಂದುಲ್ಲ ಅಲ್ಲಿ ತುಲೆಗೆ. ಹಾಯ್ ಲಿಶು, ಹಾಯ್. ಅಲ್ಲಿ ಪಾತೆ ಅಲ್ಲಿ ಬುಕ್ಕ ನಮ್ಮ ಚಿನ್ನಿಲ ನಮ್ಮೊಟ್ಟಿಗೆ ಬೈದಾಳು ಓಲ್ಲ ಅಲ್ಲಿ ಚಿನ್ನಿ ಮೆಲ್ಲ ಮೆಲ್ಲ ಇರ್ಚಿ ಮೆಲ್ಲ ಮೂಲಿತ್ತೆ ಜಾಲ್ ಫುಲ್ ಜಾರುನು ತುಲೆ ಸೀಟ್ ಫುಲ್ ದೈದುನ ತೇದುರ್ದ ಆಯ್ನಾಡೆ ಕೊಣತ್ತು ನಂಚ ಜಾಲು ಜಾರುನು ಚಿನ್ನಿನ ಲಿಶು ಪಾಲಿ ತಲೆಗೆ ಮೂಲ ಖುಷಿ ಚಿನ್ನಿಗೆ ದಯ ಪಂಡ ಓಲೆ ಪೊಣ್ಣಲು ಪೋಲಿ ನಮಕ್ ದಾಲೆ ಎಲ್ಲ ನಮ್ಮ ಪನ್ಪುನಕ್ಲು ಬರ ದಾಲೆ ಇಚ್ಚತ ನಮ್ಮನೆತ ಅಂಚ ಮೂಲ ಕಾಪೆ ದೀಪಿದ ಇಲ್ಲಾಗ ಪೊಣ್ಲೆ ಇರ್ಲ ದಾಲ ಪನ್ಪುನಕ್ಲು ಇಚ್ಚೇರು ಅಂಚ ತುಲೆ ಚಿನ್ನಿಲ್ಲ ತಲೆ ಬಲೆ ಚಿನ್ನಿ ಫ್ರೆಂಡ್ಸ್ಗೆ ಹಾಯ್ ಪಲ್ನೆ. Hi hi friends, hi friends, hi friends. Lishu ಇನ್ನೇ ಕಲ್ಪವನಿ ಅಮ್ಮಮ್ಮಗೆ ಹಾಯ್ ಮಲ್ಪವನಿ ಅಮ್ಮಗೆ ಹಾಯ್ ಮಲ್ಪವನಿ ಬಾಯ್ ಮಲ್ಪುನಿ ಅವೇ ಬೆಲೆ ಲಿಶುಗು ಅಂಚ ಅಂಚ. ನಾನು ನೆಕ್ಸ್ಟ್ ವ್ಲಾಗ್ ಪೂರ ಕಂಟಿನ್ಯೂ ಮಲ್ತಂದು ಪೋಪೆ ದಾದಪುರ ಆಪುನ್ ಪಂದ್ ತೂಕ ಬೊಕ್ಕ ಬೊಸ ದಾಡೆಲ್ಲ ಪೋಡು ಪಂದುಲ್ಲ ಬೊಕ್ಕ ಬರ್ಸ ಬತ್ತನ ಆಪುಜಿ ಅಂಚ ಅದು ಬೊಕ್ಕ ತೂಕ ಬೊಕ್ಕ ಅಂದದ ಬಣ್ಣ ಇಲ್ಲೊಕ್ಕೆಲ್ದ ಡೇಟ್ಲ ಫಿಕ್ಸ್ ಆತನದೆ 9 ತಾರೀಕಿಗೆ ಅಂಚ ಇಲ್ಲೊಕ್ಕೆಲ್ದ ಕಾಕಾಜಿಲ ಉಂಡೆ ಕಾಕಾಜಿ ಉಂಡ ತೂಪೆ ಡ್ಯಾಡಿ ಕೊರ್ರೆ ಪೂರ ಪೋಂದುಲ್ಲೇರು ಕಾಕಾಜಿ ಅಂಚ ಆ ಕಾಕಾಜಿ ನಿಕ್ಲೊಟ್ಟಿಗೆಲ್ಲ ತೋಜಾವೆ. ನಮ್ಮ ಇಲ್ಲೊಕ್ಕೆಲ್ದ ಕಾಕಾಜಿ ಇಂಚ ತೋಜಂಡ ಅವು ನಿಕ್ಲೆ ಉಲ್ಟಾ ತೋಜುಂಡು. ಸೊ ಅಂಚ ಅದೇನು ತಿರ್ಗ ತೋಜು ಬ್ಯಾಕೆ ಮಾಡಿ ತೋಜ ಓಕೆ. ತುಲೆ ನಮ್ಮ ಇಲ್ಲೊಕ್ಕೆಲ್ದ ಕಾಕಾಜಿ ಪ್ರತೀಶಾ ಅಂದ್ ಪುದರ್ ಇಲ್ಲದ ಪ್ರತಿ ಅಯ್ಯೋ ಲಿಶು ಉಂತುಲೆ ಲಿಶು ತುಲೆ ಲೆತ್ತದ ಪೋದಾಂಡ್ ಲಿಶು ಬೋರ್ಡ್ ತಾತಾಗ ಕಾಕಾಜಿ ಮುಗಿತ್ತನು ಮನಂದಿತ್ತೀರು ಡ್ಯಾಡಿ. ಬಂಗಾರಿ ಬಂಗಾರಿ ಲಿಶೋ ತೂಲೆ ಅಲ್ಲಿ ಮಲ್ಪುನ್ ತುಲಗೆ ಡ್ರೆಸ್ ಪೂರ ಅರ್ಧದ ಅಂಡು ತುಲೆ. ಚಿನ್ನಿ ಚಿನ್ನಿ ಕಾಕಾಜಿ ಕೊಂತ ಕೊರಿಯರು ಮೇಡಮ್ ತುಲೆ ಪ್ರತೀಶಾ ಅಂದ್ ಪುದರ್ ನಮ್ಮ ಇಲ್ಲದ ತುಲೆ. ಚಾಮಿಗೆ ಮೇಕಮ್ಮ ಚಾಮಿಗೆ ಮೇಕಮ್ಮ ಅನ್ಪಲ್ಗೆ ಲಿಶು ಅಂಚ ಪೂರ ಮಲ್ಪೆರೆ ಜಿಮಗಲ್ಲೆ ಚಾಮಿಗೆ ಮಳೆನ್ ತೂಳೆಗೆ ಮಳೆ ಮೂಲು ಭಾರಿ ಖುಷಿ ಆತನ. ಅಲ್ಲೊಂಜಿ ಚಿನ್ನಿನು ಬಸ್ಸುಟುಲೆ ತಿನ್ನತ್ತೀನಿ ಫ್ರೆಂಡ್ಸ್. ಅಂಚ ಅಲ್ಪ ಕುಡ್ಲಾರ್ದಲ ನೆಟ್ ಸ್ಟೇಟ್ ಬತ್ತೀನಮ್ಮ ಇಲ್ಲಾಗ ಹಸ್ಬೆಂಡ್ ಇಲ್ಲಾಗ ಬತ್ತದ ಅಲ್ಪ ಚೌತಿದ ಗೊಬ್ಬ ಪೂರ ಅದು ಬುಕ್ ಇಡೆ ಬತ್ತೀನಿ ಇನ್ನು ಕೋಡೆ ಅಂಚ ಅಲ್ಪ ದಾದ ಕುಡ್ಲಾರ್ದು ಅಲ್ಪಲ ಟಿಕೆಟ್ ದೆತ್ತಿಚೇರು ಕುಡಂಗ್ಲ ಕುಂಬ್ಳೆ ಅದು ಬಸ್ ತಿಕ್ಕಜಿನ್ ಕೂಡ ಬದಿ ಅಡ್ಕ ಬತ್ತ ಅಂಚ ಬತ್ತ ಬದಿ ಅಡ್ಕ ಮುಟ್ಟಲ್ಲ ದೆತ್ತಿಚೇರು ಕೂಡ ಬದಿ ಅಡ್ಕರ್ದು ಪೆರ್ಲಾಗ ಬರ್ಪಣ ಬಸ್ ಇಟ್ಟು ಮಲೆಗ್ಲ ಟಿಕೆಟ್ ದೆತ್ತೀರಿ. ಕಂಡಕ್ಟ್ರ್ ಒಂಚೂರು ರ್ಯಾಶ್ ಅದಿತ್ತೆ ಮೆಡಿಕಲ್ ಚೆಕಪ್ದು ಅವು ಕೊರ್ಲೆಂದು ಕೊರ್ಲೆಂದು ಪೂರ ಪಂಡೆ ನಮ್ಮಡೆ ದಾದಾಂಡು ಟಿಕೆಟ್ ದೆಪ್ಪು ಜನ ಎಂಕ್ಲ ಬೇರೆ ಪಂಡೇರು ಎಂಕ್ಲ ರಡ್ಡು ಬಸ್ ಇಟ್ಟು ಬತ್ತ ಟಿಕೆಟ್ ಇದೆ ಈಚೆ ಅಂದು ಉಜ್ಜೆ ಅಂಚ ಪೂರ ಆಪು ಅಂಚ ಅಂಚ ಪಂಡೆ ಬೊಕ್ಕ ಬಲೆಗ್ಲ ಅರ್ಧ ಟಿಕೆಟ್ ಮಕ್ಕಳೊಂದು ಪಂಡದು ಮಲೆಗೆ ಅರ್ಧ ಟಿಕೆಟ್ ಉಂದೆ ಮಲೆಗೆ ಚುಮ್ಮಿ ಅಂಚ ಮತ್ತೆ ಫೈನಲಿ ಇಡೆ ಬತ್ತದ ಖುಷಿ ಇಟ್ಟುಲ್ಲಲ್ಲ ಅವೇ ಒಂಜಿ ಖುಷಿ ಇಂಕ್ ಇಂಕ್ ಅಲ್ಪ ಅವೇ ಟೆನ್ಷನ್ ಅದಿತ್ತು ದಾದ ಮಲ್ಪುನಿ ಮಲೆ ಅಲ್ಲೆಗೆ ಒಂಜಿ ಬಂದನ ಜೈಲ್ಡ್ ಬಾಡ್ನ ಚೆನ್ನಾಗಿತ್ತು ಒಂಜಿ ರೂಮುಡು ಮೂಲು ಖುಷಿ ಆಪುಂಡು ಇಡೀಗ ಪ್ಯಾರ್ಲಾಪುನ ಅಲ್ಲಿಗೆ ಪಿದೈ ಪ್ಯಾರ್ಲಾಪುಂಡು ಉಲ ಇಪ್ಪೊಡು ಬಂದು ದಾಲೆಜ್ಜಿ ಅಂಚ ಈಚಿನ ಪ್ರಾಣಿಲಿಗೆ ಅಂಚ ಪೂರ ನಾವು ಮಲ್ತನ ನಮ್ಮ ಮಕ್ಕಳು ಒಂಜಿ ಐನಂದು ಆಯ್ತಾ ನಮ್ಮ ಅಂಚೆ ಹಿಂಸೆ ಮಲ್ಪುನಂಚ ನಿಂಗೆ ಅಂಚ ಬೇಜಾರು ಆನಿತ್ತು ಮಗಳು. ಫ್ರೆಂಡ್ಸ್ ಪೋ ಅಂಚ ಬುಕ್ಕ ತೂಕ ದಾದಾಪುರ ಆಪುಂಡು ಪಂದ್ ಲಿಶು ಕಾಕಾಜಿ ಉಂಡು ಈ ಫ್ಯಾನ್ ನಂಚಿ ಕ್ಲೀನ್ ಮನ್ಪೆರೆ ಪಿದಾರ್ದೆ ತುಳಿ ಏತು ಧೂಳುಂಡು ನೆಟ್ ಏನಿತ್ತೆ ಕ್ಲೀನ್ ಮನ್ಪೊಡು ಫಸ್ಟ್ ಏನಿತ್ತೆ ದೆಪ್ಪೊಡು ಮುಲ್ಪಾರ್ದು ದೆಪ್ಪುಗ ಅವು ದೆತ್ತನಾಗ ಫುಲ್ ರಟ್ಟುಂಡು ನಾನು ಕ್ಲೀನ್ ಮಂತ ಅದು ತಿಕ್ಕು ಬ್ಯಾನ್ ವಾ ವಾ ಒತ್ತುನೆ ಒತ್ತುನಿಲ್ಲ ಮೇಡಮ್ನ ತುಲೇರ ತುಲೆ ದೆತ್ತು ದಿತ್ತೆ ಅನ್ ಶೋಕು ಕ್ಲೀನ್ ಮಂತೆ ತುಲೆ ಏ ಶೋಕ್ ಅಂದುಲೆ ಧೂಳು ಪೂರ ಪೋಂಡಿತ್ತೆ ತಾತ ಕಮ್ಮಿಂಗ್ ತುಲೆ ರೆಡಿ ಅನ್ ಫ್ಯಾನ್ ತುಲೆ ತಿಕ್ಕಾದಲ್ಲ ಚಿನ್ನಿ ದೊಂಜಿ ಮಲ್ಲ ಫ್ರೆಂಡ್ ಎಂಕ್ಲ ಮೇಡಮ್ನ ತಿಂಡಿ ಅತ್ತನ ಅಜ್ಜರ್ನ ತುಕುಡಿ ಚಕ್ಕುಳಿ నేను ಇಷ್ಟ ಸುಕ್ಕುರುಂಡೆ నేను ಏಪ ಬನ್ನಾರ ಡ್ಯಾಡಿ ದೆತ್ತೊಂದುಲ ಬರ್ಪೇರು ಮೂಲು ಇತ್ತನ ಆಲ್ರೆಡಿ ಇತ್ತನ ತಿಂದು ಇಪ್ಪೇರು ಅಂಚ ಎಂಕ್ಲ ಬತ್ತನ ಖುಷಿ ಆಂಡ್ ಒಲ್ಪದ ಕಾಟು ಕೇಳಿ ಮನ್ಪುನ ಇಡಿದಾನ ಇಂಚಾಯ ಕಾಟು ಕುಕ್ಕೇಡಿ ಮನ್ಪುನ ಬ ಮಸ್ತ್ ಟೇಸ್ಟ್ ಆದುಪ್ಪುನ ಮಸ್ತ್ ಇಡ್ಡೆ ಎಂಕ್ ಇಷ್ಟ ಅಂದು ಒಂದು ತುಕ್ಕುಳಿ ಗೊತ್ತು ಜೆಂಚು ಉಂಡು ಉಂದು ತಿನ್ನೇನು ಟೇಸ್ಟ್ ಉಂಡು ತುಕ್ಕುಡಿ ಅಕುಲು ತುಲೆ ಪಿದ ಇಲ್ಲರಾಯ್ ಪೂರ ಕ್ಲೀನಿಂಗ್. ಹಾಯ್ ಫ್ರೆಂಡ್ಸ್ ತುಲೆ ನಮೈತಿ ಪೊಸೆಲ್ಲದಡೆ ಪೋಂದಿಲ್ಲ ಲಿಶುನ ಅಮ್ಮಮ್ಮ ಲಿಶುನ ಬುಡ್ದೋಯರು ಪೊಸೆಲ್ಲದಡೆ ಬುಡ್ದೋಯರು ಲಿಶುನ ತುಲೆ ನಮ್ಮ ಇಲ್ಲ ತೋಟದ ನಡುಟು ಕಂಗುಲೆನ ನಡುಟು ಒಂಜಿ ಕೇಸರಿ ಕೇಸರಿ ಪೇಂಟ್ ತೋಜಿನ ಆ್ಯಕ್ಚುಲಿ ಅಜ್ಜಿಗೆ ಬರ್ತೀರ ಅಜ್ಜಿಗೆ ತುಲೆ ಹಚ್ಚ ಹಸಿರಿನ ನಡುವೆ ಮನೆ. ಅವಶ್ಯ ಅವಶ್ಯ ಹಾಂಡೆ ಲಂಚ್ ಫ್ರೈಡೆ ಇಲ್ಲಿ ಒಕ್ಕೆಲ ಅದು ಮೂಲೆ ಇಪ್ಪ ನಮ್ಮ ಅದೇ ಮಗ ಎಲ್ಲಂಚಿ ನಮ್ಮ ಇಲ್ಲಿ ಒಕ್ಕೆಲ ಅದಪ್ಪು ಇನಿ ಮೂಲ ವೀಡಿಯೋ ಅಂತಂದಿಲ್ಲ ಖುಷಿ ಅಲೆ ಪಾಪು ದಿಕ್ಕನ ತಾಳೆ ಪಾಪು ನನ್ನ ಮಸ್ತ್ ಇಷ್ಟ ತುಲೆ ಬೋಡಿಗೆ ನೀಚಿ ಮಸ್ತ್ ದೊಡ್ಡಪ್ಪ ನನ್ನ ಮೆಲ್ಲ ಮೆಲ್ಲ ಇರು ಕ್ಲ್ಯಾಪ್ ಪಾಡಂದು ಸಾಧಿಸುವಂದೊಲ್ಲೆ ಎತ್ತುಂತುಲೆ ನಾನು ನಮ್ಮಕ್ಕ ಬರ್ಪುಂಡ ಇಂಚಾದ ಬರ್ರೆ ಜಾಪೇಡೆ ಬರ್ರೆ ರೋಡ್ ಉಂಡಿಲ್ಲ ಅಂಚ ते ಬೇಲೆ ಉಂಡು ಎಂಕ್ಲೆಗ್ ತೂಲೆ ಡ್ಯಾಡಿ ಮಣ್ಣು ನಾನು ತೊಂದಿದ್ದೇನೆ ಕೊಂತಿಡೆ ಪಾಡ್ರೆಂಡು ಬೇಲೆ ಆವೊಂದುಲೆ ಉಂಡು ತುಲೆ ಮೋಡ ಗೊಬ್ಬುಲೆ ವೀರು ಮುಳೆ ಪೂರ ಗೊಬ್ಬುಲೆ ನನ್ನ ಮಣ್ಣು ನಿಂಕ್ಲೆ ಕೊನದಾಡ್ರೆ ಉಂಡು ಅಂಚ ಹಾಂ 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 ಅಪ್ಪ ವೀರು ಪನ್ನಾಗ ಮೇಡಮ್ನ ಬಾರಿ ಬೇಲೆ ದಾದಳಿಶು ದಾದವು ನೇ ಡ್ಯಾಡಿ ಪುಲ್ಲಿನ ಕೈಟ್ ದಾದವು ದಾದಾ ನಮ್ಮೈತೆ ಇಲ್ಲ ಪೋಂದುಲ್ಲ ಮುಲ್ಪದ ಬೇಲೆ ಅದು ನಿಂದು ಅಲ್ಪಾರ್ದು ಗೊಂತನತ ದೈ ಕಂಗ್ ಲಿಶಿಗೆ ಪಾಪುಡು ನಂಡಾಂಡವೆ ತುಲೆ ಅಲ್ಲಿ ಹಾಂ ಹಾಂ ದೊಡ್ಡ ಓಡಿ ತೂಪುನೆ ಮಗ ಅಲ್ಲಿ ಪಾಪುಡು ಒಬ್ಬನಿಂದ ಅಲಂದಿಜ್ಜಿ ತೂಯರತ್ತ ಫ್ರೆಂಡ್ಸ್ ಇನಿತೊಂಜಿ ಸಿಂಪಲ್ ಆಯಿನಂಚಿನ ವೀಡಿಯೋ. ಸೊ ಇನಿತ ವೀಡಿಯೋ ಇಷ್ಟನ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುನ ಮರಪೊಡ್ಚಿ. ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೂವೊಂದಿತ್ತನ ಪ್ಲೀಸ್ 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 ಸಬ್ಸ್ಕ್ರೈಬ್ ಮಂತದ ಸಪೋರ್ಟ್ ಮನ್ಪ್ಲೆ. ಅಂಚನೆ ಅಲ್ಪನೆ ಸೈಡ್ ಉಪ್ಪುನ ಬೆಲ್ ಬಟನ್ ಕ್ಲಿಕ್ ಮಂತದ ಆಲ್ ಕೊರ್ಪುನೇನು ಮರಪೊಡ್ಚಿ ಫ್ರೆಂಡ್ಸ್. ದಾದ ಯಾನ್ ಮಲ್ಪುನಂಚಿನ ಪ್ರತಿಯೊಂಜಿ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆ ಬರ್ಪುಂಡು. ಓಕೆನಾ, ಎಲ್ಲ ತಿಕ್ಕಗ ಆತ್ನೇಟ ಬಾಯ್.